ಕ್ಷೇತ್ರ ಪಾಂಡವ ಬೆಟ್ಟು ಬಬ್ಬು ಸ್ವಾಮಿನ ಒಂಜಿ ಕ್ಷೇತ್ರ ಕೋಡೆದ ದಿನೊಟು ಮಾತೆರ್ಲ ಗೊತ್ತಿತ್ತಿನ ಒಂಜಿ ಸಂಗತಿ ಇತ್ ಮಲ್ಲ ಒಂಜಿ ಮರ ಒಂಜಿ ಸ್ವಾಮಿನ ಸನ್ನಿಧಾನಡ್ ಬೂರ್ದುಂಡು ಆಂಡಲ ಒಂಜಿ ಬಬ್ಬು ಸ್ವಾಮಿನ ಮಹಿಮೆ ಪಂಡ ಉಂದೆಟೆ ತೋಜುಂಡು ಏತ್ ಕಲೆ ಕಾರ್ಣಿಕದ ಜಾಗ್ ಪಂದ್ ಇತ್ ಮಲ್ಲ ಮರ ಒಂಜಿ ಚೂರುಲ ಸ್ವಾಮಿನ ಒಂಜಿ ಸನ್ನಿಧಾನಗ್ ಬೂರಂದೆ ಸೀದಾ ತೂಲೆ ಮುಲ್ಪ ಒಂಜಿ ರಡ್ಡ್ ಶಕ್ತಿಲ್ ಉಲ್ಲ ದೈವರಾಜ ಬಬ್ಬು ಸ್ವಾಮಿನ ಕೈತಲ್ ಉಪ್ಪುನ ರಡ್ಡ್ ಶಕ್ತಿಲು ಆಂಡಲ ಐತ ಮಿತ್ತುಲ ಬೂರಂದೆ ಒಂಜಿ ಚೂರು ದೇವಸ್ಥಾನಗ್ ದಾಲ ಹಾನಿ ಆವಂದೆ ಈ ಒಂಜಿ ಕ್ಷೇತ್ರ ಬಬ್ಬು ಸ್ವಾಮಿ ಒಂಜಿ ರಕ್ಷಣೆ ಮಲ್ದೆರ್ ತೂಲೆ ಏತ್ ಮಲ್ಲ ಮರ ತೂಲೆ ಒಂಜಿ ಬಬ್ಬು ಸ್ವಾಮಿನ ಒಂಜಿ ಕ್ಷೇತ್ರ ಪಂಡ ತೂಲೆ ಉಂದು ಪಾಂಡವ ಬೆಟ್ಟು ಕೋರ್ದಬ್ಬು ಒಂಜಿ ಒಂಜಿ ಏತ್ ಮಲ್ಲ ಒಂಜಿ ಆಲದ ಮರ ಬೂರ್ದುಂಡು ಆಂಡಲ ಬಬ್ಬು ಸ್ವಾಮಿನ ಒಂಜಿ ಮಹಿಮೆ ಉಂದೆಟೆ ಗೊತ್ತಾಪುಂಡು ಈ ಮರ ಬೂರ್ದಿನ ತೂನಗ ನಮಕ್ ಒಂಜಿ ಬಾರಿ ಬೇಜಾರಾಂಡ್ ಆಂಡಲ ಮುಲ್ಪ ಉಪ್ಪುನ ಶಕ್ತಿಲು ದೈವರಾಜ ಬಬ್ಬು ಸ್ವಾಮಿನ ಮಹಿಮೆ ಪನ್ಪಿನ ಉಂದೆಕೆ ತೂಲೆ ಈತ್ ಮಲ್ಲ ಮರ ಬೂರ್ನಲ ಬಬ್ಬು ಸ್ವಾಮಿ ಒಂಜಿ ಕ್ಷೇತ್ರ ತೂಲೆ ಒಂಜಿ ಚೂರು ದಾಲ ಹಾನಿ ಆವಂದೆ ಒಂಜಿ ಕ್ಷೇತ್ರ ರಕ್ಷಣೆ ಮಲ್ದೆರ್ ಸ್ವಾಮಿ ಉಂದುವೇ ಪನ್ಪಿನಿ ಸ್ವಾಮಿನ ಮಹಿಮೆ ತೂದು ಬೇಜಾರಾಂಡ್ ಕ್ಷೇತ್ರನ್ ತೂದು ಆಂಡಲ ಉಂದೆಕ್ ಭೇಟಿ ಕೊರ್ನಗ ಮುಲ್ಪದ ಒಂಜಿ ಮಹಿಮೆ ತೂನಗ ನಿಜವಾದ ಅದ್ಭುತ ಸ್ವಾಮಿನ ಒಂಜಿ ಮಹಿಮೆ.